Niveditha. English chicken biryani mantoldulla. Chicken biryani avu enchina avunu banda galate biryani. ऐसे में बड़ा सख्त लौंडा हूँ. अंचा इंकला चिकन बिरयानी इक्लेग तोड़ांडा कन्नड़ा चैनल सब्सक्राइब मन्प्रे ऐट बर्पद रेसिपी. हेलो एवरीवन निवेदितदिनेश व्लॉग्स गु माताडिगला वेलकम. यानी नी चिकन बिरयानी मन्तोंदुल्ले फस्ट ಗೊಂಜಿ ಬನಲೆಗ್ ಸೂಪ್ ಒತ್ತದೆ ಬನಲೆಗ್ ಒಂಚೂರು ಎಣ್ಣೆ ಪಾಡ್ದು ಒಂಜಿ ಒಂತೆ ಆನಿಯನ್ ಅನ್ನು ಫ್ರೈ ಮन्तೊಂದುಲ್ಲೆ ಬೊಕ್ಕ ಮುಲ್ಪ ಮುಪ್ಪದನೆ ಕೊತ್ತಂಬರಿ ಸೊಪ್ಪು ಉಂಡು ಎಳ್ಳಕ ಪುದೀನ ಉಂಡು ಬೊಕ್ಕ ಚಿಕನ್ ಅನ್ನು ಯಾನು ಕೊಜಪು ಬೊಕ್ಕ ಉಪ್ಪುಡು ಮ್ಯಾರಿನೇಷನ್ ಮಂತ ದೀತೆ ಒಂಜಿ 10 ಮಿನಿಟ್ಸ್ 1 kg 1 kg ಲ 300 ಗ್ರಾಮ್ ಚಿಕನ್ 300 ಗ್ರಾಮ್ ತುಲೆ ಐಕ್ ಈತ್ ಕೊತ್ತಂಬರಿ ಸೊಪ್ಪುಲ ಈತ್ ಪುದೀನ ಲ ಬೋಡು ಬೊಕ್ಕ ತುಲೆ ಆನಿಯನ್ ಒಂಜಿ 10-12 ಆನಿಯನ್ ಅನ್ನು ಸ್ಲೈಸ್ ಮಂತದು ಇತ್ತೆ ಫ್ರೈ ಮಂತೊಂದುಲ್ಲ ಅಂಚೆತೆ ನಿವೇದಿತ ಫುಲ್ ಕನ್ಫ್ಯೂಸ್ಡ್ ಉಳ್ಳಲ್ಲ ಇತ್ತೆ ತುಪ್ಪ ಬೋಡು ಐದು ಬೊಕ್ಕ ಬೀಜಲ ದ್ರಾಕ್ಷಲ ಬೋಡು ಬೊಕ್ಕ ಮುಂಚಿದ ಪೊಡಿ ಮಂಜಳದ ಪೊಡಿ ಗರಂ ಮಸಾಲ ಪೊಡಿ ಗರಂ ಮಸಾಲ ಬಂಡ ಮಸಾಲ ಆಲ್ರೆಡಿ ರೆಡಿ ಮಂದಿನ ಇಂಕಲ್ ನೆತ್ತ ನಿಕ್ಲೆ ಕಂಪ್ಲೀಟ್ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಉಂದಾಂಡ ಕನ್ನಡಡು ಕರೆಕ್ಟ್ ಅದು ಬಂತಲ್ಲ ಇಟ್ಟು ಅವೇನು ಬೋರ್ಡ್ ಬೊಕ್ಕ ಅವನೊಂಜಿ 2 ಆನಿಯನ್ ಇಂಕ್ಲೆಗ್ ರೈಸ್ಗ್ ಪಾಡೇರೆ ಪಂಡ ರೈಸ್ ಬಾಯ್ಲ್ ಪೂರ ಆಯ್ನೆರ್ದು ಬೊಕ್ಕ ರೈಸ್ ಆಯ್ನೆರ್ದು ಬೊಕ್ಕ ಐಕ್ ಮಿಕ್ಸ್ ಮನ್ಪುನಾಗ ಪಾಡೇರೆ 2 ಆನಿಯನ್ ಆಯಿಲ್ಡ್ ಸಪ್ರೇಟ್ ಅದು ನಮ್ಮ ಫ್ರೈ ಮನ್ಪುನ ಅಂಚ ಇತ್ತೆ ಒಂಜಿ ಯುದ್ಧ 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 ಅಂತ ಒಂಜಿ ಬಿರಿಯಾನಿ ಅವನು ಬಿರಿಯಾನಿ ನನ್ನ ಫೇವ್ರೇಟ್ ಬೊಕ್ಕ ರೈಸ್ ಪೂರ ಆಲ್ರೆಡಿ ಆತುಂಡು ತುಲೆ ಅಲ್ಪ ದೀತುಂಡು ರೈಸ್ ಐಕ್ ರೈಸ್ ಚಕ್ಕೆ ಲವಂಗ ಪೂರ ಪಾಡ್ದು ಬಾಯ್ಲ್ ಮಾಡ್ತು ದೀತೀನಿ ಒಂದು ರೈಸ್ ಯಾನೆ ಕಬಿಡ್ನಿ ಏಕ್ ವರ್ಕ್ ಕಬಿಡ್ ನೀವೇ ತೈ ವರ್ಪಿ ಕಬಿಡ್ ಇದೇ ಎಂಚಿನ ಓ ಪ್ರಶಸ್ತಿ ಬೋರ್ಡ್ ಕಬಿಡ್ನಿ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ मजा नहीं आ रहा है. ಅಂಚ ಎಂಕಲ್ ಕಾಣೆ ಕಾಣೆ ಬೇಗ ಚಾಪರ ಪಡ್ತು ಬಿರಿಯಾನಿ ಬೇರೆ ಸ್ಟಾರ್ಟ್ ಮಂದ ತುಲೆದ ಗಂಟೆ ಏತಾಡು ಹತ್ತೊಂಜರೆ ತುಲೆ ಎಂಕಲ್ ಎಣ್ಣೆ ಒಂದು ಶುದ್ಧ ಕೊಕೊನಟ್ ಆಯಿಲ್ ತಾರದ ಎಣ್ಣೆ ಶುದ್ಧ ತಾರದ ಎಣ್ಣೆ ಪಂಡ ಗಾಣದ ಎಣ್ಣೆ ಇಲ್ಲ ಸಮ ತುಳುಲ ಬರ್ಪುಜ ಅನ್ನದ ನಂಗೆ ತುಳು ಬರ್ನಿಲ್ಲ ನಂಗೆ ಮಲಯಾಳ ಬರ್ನಿ ಮಲಯಾಳಿ ಕುಟ್ಟಿಯ ತುಳು ಬರ್ಪುಂಡ ಅವ ಇಮೇಲೆ ಇಂಕ್ ಕನ್ಫ್ಯೂಷನ್ ಮಾಡ್ಕೊಂಡು ಕನ್ಫ್ಯೂಷನ್ ಆಯ್ತು ಪಂಡ ಬಾರ್ಡರ್ ಉಪ್ಪುನದ ಅಂಚೆ ತುಳು ಬರ್ಪುಜ ಕನ್ನಡಲ ಬರ್ಪುಜ ಸಮ भाई मजा आया और मैं ये जो मजा है हिंदुस्तान के हर व्यक्ति को ಇರೇ ಬರ್ಪುಣದ ಕನ್ನಡ ಗಡಿತ್ತು ಹೆಂಗೆ ಬರ್ಪುಣ ಕನ್ನಡ ಎಂಗ್ಲೆ ಕನ್ನಡ ಪೂಜೆಗೆ ಮಾತೆಲ್ಲ ಕಮೆಂಟ್ ಬಂದು ಬಂದ್ಪೇರಿ ಕನ್ನಡ ಎಡ್ಡೆಚ್ಚಿ ಹೊಟ್ಟೆ ಕನ್ನಡ ಅಕ್ಲೇ ಬಂದ್ಪೇರಿ ಎಂಗ್ಲೆ ಕನ್ನಡ ಬ್ಲಾಗ್ಸ್ ಬಂದ್ಪೇರಿ ಬೀರ್ ಅಕ್ಲೇ ಅನ್ಪೇರಿ ಕನ್ನಡ ಭಾರೀತಿ ದಾದ ಮನ್ಪುಣಿಂದ ಗೊತ್ತಾಗ್ತಿ ಅಂಚ ಮಧ್ಯಾಹ್ನ ಒಣಸಿಗೆ ಬಲ್ಲೆ ಕರೆಂಟ್ಲ ಬೋಂಡು ಇತ್ತೆ ನಮ್ಮ ಉಡುಬಾಡ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸರಿ ಕೊತ್ತಂಬರಿ ಸೊಪ್ಪುಲ ಪುದೀನೆಲ್ಲ ಪಾಡ್ದು ಶೋ ಕೊಡೆ ಐತ ಪರಿಮಳ ಪೋಪುರ ಮಟ್ಟ ಫ್ರೈ ಮಾಡ್ಕೊಡು ಹೋಯ್ತ ಪರಿಮಳ ಕೊತ್ತಂಬರಿ ಸೊಪ್ಪು ಪುದೀನ ಅದಲ್ಲ ಕೊತ್ತಂಬರಿ ಸೊಪ್ಪು ಆಯ್ತು ಪುದೀನದ ಸ್ಮೆಲ್ ಪೋಡು ಇಜಿನ ಬಿರಿಯಾನಿ ಪುದೀನದ ಪನ್ನಡ ಮುಲ್ಪ ಇಂಡಿಯಾದ ಪುದೀನ ಭಯಂಕರ ಸ್ಟ್ರಾಂಗ್ ಎಡ್ಡೆ ಸ್ಮೆಲ್ ಮಾತು ಜ್ಯೂಸ್ ಮತ್ತು ಮನ್ಪೇರೆ ಬಾರಿ ಎಡ್ಡೆ ಪುದೀನ ನಿಂಬೆ ಪುಡಿತ ಜ್ಯೂಸ್ ಮನ್ಕೊಡು ಬಾರಿ ಶೋಕಪ್ ಮತ್ತೆ ಬಿರಿಯಾನಿ ತಿನಿಯರೆ ಬಡ ಒಂದು ನಾನು ಡೌಟು ಪಂಡ ಇಷ್ಟ ತಂಚ ಬಿರಿಯಾನಿ ಪಿದಾಯಿಡು ಮಾಮೂಲೇರು ಮುಳು ಕಿಚನ್ ಮುಡಿತೇರು ಅಟ್ಟು ಜೋರಂತ ಕಡುಪುತ್ತಾರೆ ಅಂಚೆ ಪಿದಾಯಿಡು ಕ್ಲೋ ಒಂದೇರು ನೀವೇ ಒಂದು ಅಣ್ಣೇರು ഞാൻ ക്യാമറമാൻ ക്യാമറ എത്തിക്കാലെ കിട്ടി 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 women കിട്ടി ഇത് ഒന്നൊന്നും എപ്പും കറക്റ്റാണ് ಎಂಕಲ್ನ ಬಿಹೈಂಡ್ ದ ಸೀನ್ ಬೋಡಂಡ ಪನ್ಲೆ ಎಂಕಲ್ ಪಾಡುವ ಐಕ್ಲೆ ಬಿಹೈಂಡ್ ದ ಸೀನ್ ಎಕ್ಲೆ ಎತ್ತು ಗಲಾಟೆ ಅನ್ಪೊಂಜಿ ರೆಸಿಪಿ ಆವಡಂಡ ಅಂತ ಓಕೆ ಬಾಯ್ ತೋಲೆ ಒಂದೇ ಕಿತ್ತೇನು ಮಸಾಲದ ಪೊಡಿ ಪೂರ ಪಾಡಿಯೇ ഞാൻ പൺപുജോ മസാല എന്തെങ്കിലും കന്നഡ ಲಾಕ್ಸ್ ತೂಲೆ ಎಂಕಲ್ನ ಐಟೊಂಡು ಮಸಾಲ ಪೂರ ಪಾಡ್ದೆ ಅಂದು ಇತ್ತೆ ಒಂದೇನು ಒಂಜಿ ಲಿಡ್ ಕ್ಲೋಸ್ ಮಂತದ
ಒಂಚೂರು ಬಾಯ್ಲ್ ಆವಡಾಯ್ತು ಪಚ್ಚಿ ವಾಸನೆ ಪೂರ ಪವಾಡ ಐದು ಬೊಕ್ಕ ನಮ್ಮ ಒಂದು ಪೊಡಿ ಒರಿದೆ ನಾವೇನೊಂದು ಡಬ್ಬಿಗೆ ಮಾಡಿದೆ ಯಾಕಂದ್ರೆ ಗ್ರೇವಿ ಮಂತಂದಿತ್ತೆ ಐಕೆ ಅನ್ನಿತ್ತೆ ಚಿಕನ್ ಆ್ಯಡ್ ಮಾಡಿದೆ ಪಾಡಿ ತೊಲೆ ಮತ್ತು ಬೇಯೊಂದುಂಟು ಚಿಕನು ಮತ್ತು ಶೋ ಕಡೆ ಬೇಯೋದು ಚಿಕನ್ ತೊಲೆ ಇಂಕಲ್ಲ ಬಿರಿಯಾನಿ ಆಲ್ಮೋಸ್ಟ್ ಒಂದು ಬರ್ತಲ್ಲ ಇತ್ತೆ ಸ್ವಲ್ಪ ರೈಸ್ ಮಿಕ್ಸ್ ಮಾಡ್ತೊಂದುಲ್ಲ ಇಂಕಲ್ ಫುಡ್ ಕಲರ್ ಮತ್ತು ಅದೆಲ್ಲ ಯೂಸ್ ಮಾಡ್ಪೂಜ ಎಲ್ಲ ಮಿಕ್ಸ್ ಮಾಡ್ತೊಂದುಲ್ಲ ಈಕಲ ಬಿರಿಯಾನಿಗೆ ಇಂಚ ಫ್ರೈಡ್ ಆನಿಯನ್ ಏತ್ ಪಾಡುವರ ಆತು ಟೇಸ್ಟ್ ಜಾಸ್ತಿ ಒಂದು 2 ಕಿಲೋ ಪೂರ ಪಾಡಲಿ ಎಡ್ಡಾಕು ऐसे तो नहीं होता है ತುಲ ಇಂಕಲ್ ಚಿಕನ್ ಬಿರಿಯಾನಿ ರೆಡಿ ಆಯ್ತು ಭಾರಿ ಟೇಸ್ಟ್ ಆಗ್ತದೆ ಈಗಲ ಒಂದೇ ಥರ ರೆಸಿಪಿ ಕರೆಕ್ಟ್ ಅದು ಬೋರ್ಡ್ ಅಂದ ಈಗಲ ಎಂಕಲ್ನ ಕನ್ನಡ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪಕ್ಕ ಅಂಚನೆ ತುಳು ಯೂಟ್ಯೂಬ್ ಚಾನಲ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ತುಪ್ಪ ರೆಸಿಪಿ ಟ್ರೈ ಮಾಡ್ಕೊಳ್ಳಿ ಮಸ್ತ್ ಎಡ್ಡೆ ಆಗ್ತದೆ ಅಂಚನೆ ಇಂಕಲ್ಲ ಕ್ಯಾಮರಾಮ್ಯಾನ್ ದಿನೇಶ್ ನೊಟ್ಟಿಗೆ ಪಕ್ಕ ಚಿಕನ್ ಬಿರಿಯಾನಿ ನೆಕ್ಸ್ಟ್ ಬ್ಲಾಗ್ ನೋಡಿಕ್ವಾ ಅಡೆ ಬೈ ಬಾಯ್